ಮಾತ್ರೆಗಳ ಸುಲ್ಮೇಲು ಯಾನ್ ನಿಖಿಲ್ನ ಜನಸೇವಕ್ಕೆ ವೇದವ್ಯಾಸ ಕಾಮತ್ ದಕ್ಷಿಣ ಕನ್ನಡ ಪಂಪನ ನಮ್ಮ ಜಿಲ್ಲೆದ ಪುದರ್ ದೇತದ ಮಂಗಳೂರು ಪಂಡದ ದಿವೋಡು ಪನ್ಪುನಂಚಿನ ಭಾರಿ ಒಂಜಿ ಮಲ್ಲ ರೀತಿದ ಹೋರಾಟ ಪರಿಶ್ರಮ ತುಳುನಾಡದ ಸರ್ವ ಧರ್ಮದಕ್ಕೂ ಸರ್ವ ಪಕ್ಷದಕ್ಕೂ ಸರ್ವ ಸಂಘಟನೆದಕ್ಕೂ ಒಟ್ಟಾದ ಮಲ್ಪೋಡು ಒಂದು ಪನ್ಪುನಂಚಿನ ಚಿಂತನೆ ಮಲ್ತದ ಅದಿತ ಪ್ರಕ್ರಿಯೆಯನ್ನು ಪ್ರಾರಂಭ ಮಲ್ದೇರು ಯಾನೊಂಜಿ ಕುಡ್ಲದ ನಗರ ಭಾಗದ ಶಾಸಕ ಅದು ಯಾನಕ್ಕೆ ಆ ಸಮಿತಿದಕ್ಕೂ ಮಲ್ಪುನಂಚಿನ ಈ ಒಂಜಿ ಪ್ರಯತ್ನಗೆ ಯಾನ ಶಾಸಕ ಅದು ಯಾನ ಸಂಪೂರ್ಣವಾದ ಬೆಂಬಲ ಉಂಡು ಯಾನ್ಲ ಸಂಪೂರ್ಣವಾದ ಮಂಗಳೂರು ಅಂದ ಪನ್ಪುನಂಚಿನ ಪುದಾರನ ದಿವೋಡು ಅಂದ ಪನ್ಪುನಂಚಿನ ವಿಚಾರನ ಈ ಸಂದರ್ಭಡು ಪಂಡ್ರೆ ಇಚ್ಛೆ ಸಂಬಂಧಿಲ್ಲ ನಮ್ಮ ಜಿಲ್ಲೆಗೆ ದಕ್ಷಿಣ ಕನ್ನಡ ಅಂದ ಪುದಾರ ಎಂಚ ಬತ್ತಂಡು ದಾಯಗೆ ಬತ್ತಂಡು ಅಂದ ಕೇಂಡ ಪ್ರಾರಂಭದ ಪೋರ್ಚುಗೀಸರು ಬ್ರಿಟಿಷರಿಗೆ ಬಾಯಿಡಾಕಲಿಗೆ ತುಳುನಾಡು ಅಂದ ಪನ್ಪುನಂಚಿನ ಉಚ್ಚಾರ ಮಲ್ಪರೆ ಆವೊಂದಿತ್ತಿಗೆ ಐಕಕ್ಕಲು ಸೌತ್ ಕೆನರಾ ಅಂದ ಪಣದ ದಿಯರು ಆ ಸೌತ್ ಕೆನರಾ ಬಕ್ಕ ಸ್ವತಂತ್ರದ ಭಾರತದ ಬಕ್ಕ ಅವು ಸೌತ್ ಕೆನರಾ ಇತ್ತಿನ ಸೌತ್ ಇತ್ತಿನ ದಕ್ಷಿಣ ಕೆನರಾ ಇತ್ತಿನ ಕನ್ನಡ ಅಲ್ಲದಕ್ಕ ಮಲ್ತದ ಆ ರೀತಿಯ ಉಲ್ಲೇಖ ಮಲ್ತೇರ ಅಂದ ಪನ್ಪುನ ಇತಿಹಾಸ ಪಣಂದುಂಡು ಯಾನೀ ಸಂದರ್ಭಡು ಪಂಡ್ರ ಇಚ್ಚಿಸಾವು ನಿಂಚಿನ ಅಂದಕೇಂಡ ಇತಿಹಾಸ ಗೊತ್ತಿಜ್ಜಿಂದಾಂಡ ಇತಿಹಾಸ ಗೊತ್ತು ಮಲ್ತೊಂದು ಜಿನ ಅಂದ ಪಂಡದಾಂಡ ಇತಿಹಾಸ ಸೃಷ್ಟಿ ಮಲ್ಪರೆ ಆಪುಜಿ ಇನಿ ನಮ್ಮ ತುಳುನಾಡು ಪ್ರತಿ ಒಂಜಿ ಸಂದರ್ಭಡು ಈ ತುಳುನಾಡಿಗೆ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತೀನಂಚಿನ ಅಥವಾ ತುಳುನಾಡಿಗೆ ವಿಶೇಷವಾದ ತುಳು ಭಾಷೆಗೆ ತುಳು ನಮ್ಮ ಸಂಸ್ಕೃತಿಗೆ ಶಕ್ತಿಗೆ ಕೊರ್ಪುನಂಚಿನ ಒವೇ ಒಂಜಿ ಪುದರಿತ್ತಿನ ಅವೇನು ದೀಪುನ ನಮ್ಮ ಜಿಮ್ಮೆದಾರಿ ಯಾನ್ ಈ ಸಂದರ್ಭಡು ತುಳುನಾಡದ ಈ ಕುಡ್ಲದ ಈ ಜಿಲ್ಲೆದ ಪೂರ ಬಂದುಲ್ಡ ಎನ್ನ ವಿಶೇಷವೈನಂಚಿನ ಒಂಜಿ ಮನವಿ ತುಳುನಾಡು ಅಥವಾ ನಮ್ಮ ಈ ಮಂಗಳೂರು ಪನ್ಪುನಂಚಿನ ಪುದರ್ ದಿವೋಡು ಆ ಮಂಗಳೂರು ಪನ್ಪುನಂಚಿನ ಪುದರ್ ದಿವೋಡು ಒಂದು ಪನ್ಪುನಂಚಿನ ದೃಷ್ಟಿಡು ಪ್ರಾರಂಭ ಆಯ್ನಂಚಿನ ಚಿಂತನೆ ಇತ್ಯತ್ತು ಸರಿಸುಮಾರು ಒಂದು 100 ವರ್ಷ ದುಂಬೆ ಪ್ರಾರಂಭ ಆತನಂದು ಪಣದು ಏನಕ್ಕೇನೊಂದೆ ಆಂಡ ಇತ್ತೆ ಈ ರಾಜ್ಯಡು ಈ ದೇಶಡು ಒಂಜಿ ನಗರದ ಪುದರನ್ನು ಬದಲ್ ಮಲ್ಪುನಂಚಿನ ಸಂದರ್ಭಕ್ಕೆ ಐಕ್ ಬೋರ್ಡ್ ಐನಂಚಿನ ಕಾನೂನುದ ಪ್ರಕ್ರಿಯೆ ಇಂಜಿನ ಆ ಪ್ರಕ್ರಿಯೆನ ಎಂಚ ಮಲ್ಪೋಡು ಉದಾಹರಣೆಗೆ ಉತ್ತರ ಪ್ರದೇಶ ಅಥವಾ ಬೇತೆ ಬೇತೆ ರಾಜ್ಯಡು ಒಂಜಿ ನಗರದ ಪುದರನ್ನು ಎಂಚ ಬದಲ್ ಮಲ್ತೇರು ಅವು ಮಹಾನಗರ ಪಾಲಿಕೆ ಪತ್ತಿನ ರಾಜ್ಯದ ರಾಷ್ಟ್ರದ ಪ್ರತಿ ಒಂಜಿ ವ್ಯವಸ್ಥೆಡು ಆ ಪುದರನ್ನು ಬದಲ್ ಮಲ್ಪುನಂಚಿನಾಂಡ ಐಕ್ ಎಂಜಿನ ನೋಟಿಫಿಕೇಶನ್ ಎಂಚ ಮಲ್ಪೋಡು ಒಂದೇನು ಪೂರ ಮಾಹಿತಿನ ಗೆತ್ತೊಂದು ಎಂಕುಲೊಂಜಿ ಹೋರಾಟನು ಪ್ರಾರಂಭ ಮಲ್ಪಡು ಆ ಪ್ರಾರಂಭ ಮಲ್ತಿನಂಚಿನ ಹೋರಾಟಕ್ಕೆ ತುಳುನಾಡದ ಪ್ರತಿ ಒಂಜಿ ತುಳುವೆ ಐಟು ಜಾತಿ ಮತ ಧರ್ಮ ಇಜ್ಜಿ ರಾಜಕೀಯ ಪಾರ್ಟಿ ಇಡ್ಚಿ ಪೂರೆಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ತಿನನು ಮಂಗಳೂರು ಜಿಲ್ಲೆ ಮಲ್ಪರೆ ನಮ್ಮ ಐಕ್ ಸಹಕಾರ ಕೊರಡು ಯಾನಂತೂ ನಿಕ್ಲೆಗೆ ಈ ಸಂದರ್ಭಡು ಪಂಡ್ರೆ ಇಚ್ಛೆ ಸಂದರ್ಭ ನಮ್ಮ ಜಿಲ್ಲೆಗೆ ಆರ್ಥಿಕವಾದ ಭಾರಿ ಮಲ್ಲ ಶಕ್ತಿ ಕೊಡ ಇಂಚಿನ ಸಂದರ್ಭಡು ಭಾರಿ ಶಕ್ತಿ ತಿಕ್ಕೋಡಾಯಿನಂಚಿನ ಸಂದರ್ಭಡು ನಂಗೆ ಬೋಡಾಯಿ ಲೆಕ್ಕನೆ ಆರ್ಥಿಕವಾದ ನಂಗೆ ಶಕ್ತಿ ತಿಕ್ಕದಿಜ್ಜಿ ಅಂಚನೆ ಆರ್ಥಿಕ ಶಕ್ತಿ ತಿಕ್ಕಂದಿನ ಸಂದರ್ಭಡಲ್ಲ ನಮ್ಮ ಭಾರಿ ಮಲ್ಲ ಹೋರಾಟ ಮಲ್ತಜ ಅಂಡ ಇತ್ತೆ ಪುದರ್ಲ ನಮ್ಮ ಕಾಪುನಂಚಿನ ಅನ್ಯಾಯನ ಸಹಿಸೊಂದು ಕುಳ್ಳರೆ ನನವಂದು ಐಕಾದ ತುಳು ಪಾತ್ರೆನಂಚಿನ ಪ್ರತಿ ಒಂಜಿ ಬಂದು ಅವು ವಾ ಜಾತಿ ಉಪ್ಪು ವಾ ಧರ್ಮದ ಉಪ್ಪು ವಾ ಪಂಥದ ಉಪ್ಪು ಅಕುಲು ತುಳುವೇರು ಐಕಾದ ಇನಿ ಪ್ರಾರಂಭ ಆಯ್ನಂಚಿನ ಈ ಒಂಜಿ ಆ ಸಮಿತಿದ ಮುಖಾಂತರ ಅಕಲ್ನ ವ್ಯವಸ್ಥೆಗೆ ಎಂಕುಲು ಅಕಲೊಟ್ಟಿಗೆ ಸೇರ್ಕ ಎಂಕುಲು ಸೇರ್ನಂಚಿನ ಸಂದರ್ಭಡು ಪ್ರತಿ ಒಂಜಿ ಇಲ್ಲದ ತುಳುವೆ ಐತೊಟ್ಟಿಗೆ ಸೇರ್ದು ಐಕ್ ವಿಶೇಷವಾದ ಮಂಗಳೂರು ಪಂದು ಪುದಾರ್ ದೀಪನಂಚಿನ ವಿಷಯಡು ಸಹಕಾರ ಕೊರ್ಕ ಯಾನಂತೂ ಶಾಸಕ ಅದು ಕುಡ್ಲಾಡು ಉಪ್ಪಡು ಬೆಂಗಳೂರು ಉಪ್ಪಡು ಅಥವಾ ಬೇತೆ ಬೇತೆ ಕಡೆಟ್ಟು ಎಂಚಿನ ಎನ್ನ ಶಾಸಕ ಅದು ಎಂಜಿನ ಜವಾಬ್ದಾರಿ ಉಂಡು ಅವೇನು ಪ್ರಾಮಾಣಿಕವಾದ ಅತಿ ಶೀಘ್ರ ಮಲ್ತುಕೊರ್ರ ಎನ್ನ ಕಡೆ ದಾಪನ ಪ್ರಯತ್ನ ನಾನು ಮಲ್ಪುವೆ ಅಂದ ಪಂದು ಈ ಸಂದರ್ಭಡು ಉಲ್ಲೇಖ ಮಲ್ತೊಂದು ಪನೊಂದು ಯಾನ್ ಈ ಸಂದರ್ಭಡು ಅತಿ ಶೀಘ್ರ ಜನಕಲ್ನ ಭಾವನೆದ ಪ್ರಕಾರ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ತಿನ ಮಂಗಳೂರು ಜಿಲ್ಲೆ ಆವಡ ಅಂದ ಪನ್ಪುನಂಚಿನ ಯಾನು ಪ್ರಾರ್ಥನೆ ಮಲ್ತೊಂದು ಈ ಸಂದರ್ಭಡು ಪೂರ ತುಳು ಬಂಧುಲೆಗೆ ಎನ್ನ ವಿಶೇಷವಾಯಿನಂಚಿನ ವಂದನೆ ನಮಸ್ಕಾರ ಅಂದ ಪನೊಂದು ಸೊಲ್ಮೇಲು ಅಂದ ಪನೊಂದು
ಯಾನ್ ಈ ಸಂದರ್ಭಗಳು ಜೈ ತುಳುನಾಡು ಪಂಡ್ರಿಚ್ಚು ಸಾಂದಲ್ಲ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನನ್ನ ಫೇವರೇಟ್ ನಂದಿನಿ ಚೀಸ್. ಈಗ ಎಲ್ಲರ ಫೇವರೇಟ್ ನಂದಿನಿ ಚೀಸ್.